ನಾನು ಬೊಕ ಒಂದು ಎನ್ನ ಊರ್ದ ಜವನೇರು ಎನ್ನ ಮಾಮು ಒಂದು ಎನ್ನಾರು ಅದೇ ನಾನು ಪ್ರೀತಣ್ಣ ಶಿವಣ್ಣವರ ಅಭಿಮಾನಿ ಮತ್ತು ನಾನು ಕಬ್ಬಿನೋಡು ಚಂದು ಅವರ ಅಭಿಮಾನಿ. Hi guys, welcome back. ಮಲ್ಪ ಕೂಚುಡೆ ಪ್ಲೀಸ್ ಪ್ಲೀಸ್ ಬಡ್ಚಾಡಿ ಬಡ್ಚಿ ಮಲ್ಲ ಇಟ್ಕೊಲ್ವಾ మిర్చి ధాన్య ఉంటియల్ మూలే హో చేచియా బాబా చేచి
ಒಂದು ಯಾನ್ ಬೊಕ ಒಂದು ಎನ್ನ ಊರ್ದ ಜವನೇರು ಎನ್ನ ಮಾಮು ಒಂದು ಎನ್ನಾರು ಅದೇ ಕನ್ನಡಕದಾರು ಮಿಸ್ಟರ್ ರಂಜನ್ ಬಂದ ಫ್ರಮ್ ಕೋಟಾ ಎಂಗುಲಿತ್ತೆ ಗ್ರೀನ್ ಹ್ಯಾವನ್ ಬೈದ ಗ್ರೀನ್ ಹ್ಯಾವನ್ ಬಂದ ಒಂಜಿ ದುಬೈ ಸಾರ್ಜಾ UAE ಪ್ಲೇಸ್ ನಮ್ಮ ಊಟ ಸ್ಟೈಲ್ ಕಂಡ ಬಗ ಪಕ್ಕಿಲು ಕೈಕಂಜಿಲು ಪೂರ ಉಂಡು ಅಂಚ ಅವೇನು ತುವಾರಿಂದ ಬೈದ ಇತ್ತೆ ಎಂಕ್ಲೆ ಆವೊಂದುಲ್ಲ ಮೂಲು ಒಂಜಿ ಡೋಳು ಕುಣಿತನ ಆವೊಂದುಂಡು ನಮ್ಮಲ್ಲಿ ಒಂಚೂರು ನಲಿಪಾರಿತ ಬರ್ಪ ಪೂರ ಕಂಪ್ಲೀಟ್ ನ್ಯಾಚುರಲ್ ಆದುಂಡು ಪೂರ ನ್ಯಾಚುರಲ್ ಆದ್ ಮಲ್ದೇರು ನಮ್ಮ ಊರುಡು ಏನ ಪೂರ ತುವಾರ ತಿಕ್ಕೊಂಡು ಅಂಚ ಪೂರ ಮಲ್ದೇರು ಎಂಗ್ಲೈತೆ ಅವೇನು ತುವಾರ ಪೋಂದುಲ್ಲ ಲಸ್ಸಿ ನಿಕ್ಲೆಗ್ಲೆ ತೊಚ್ಪಾವ ನಿಗುಲ ತೂಲೆ ತೂದು ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಲ್ಲ ಓಡ ಉಂಡು ಸಂತನ ಸೂರಜ್ ನಲ್ಪನ ಪಿಲಿಯಸ್ ನೀನೊಂದು ಫೇಮಸ್ ಬಲ ಬಲ ಅಂದು ಮಾರಿ ದುಬಾಡಿ ಪಿಲಿಯೇಷನ್ ಅಂತ ಫುಲ್ ಪೂತ ಗಿಡ ಪೂರ ಮಸ್ತ್ ಫುಲ್ ಪೊಂದಿತ್ತಂಡ ಅಂಡ ಈ ಸಮ್ಮರ್ ಆದ ಮೇಲೆ ದಾಲ ಇಜ್ಜಿ ಆತು ಕೇಕ್ ಕೊಯ್ಯರೆ ಜನ ಬೋಡು ಬರ್ಪಿನಕುಲ್ ಬರೋಲಿ ಕೊರ್ಮುಂಡು ಮಾತ್ರ ಆರ್ಟಿಫಿಷಿಯಲ್ ಕೊರ್ಮು ಒಂದು ಕೈ ಬರ್ಮುಂಡು ಬಣ್ಣಿಗೆ ಸೆಪ್ಟೆಂಬರ್ ಎಂಡು ಒಂದು ದೇವಬಾರ ಚಟ್ಟಂಬಡೆಲ್ಲುಂಡು ಆನಿಯನ್ ಪಕೋಡ ಮಡಿಲೆ ಮಾಂದಲಿರಿ ಕೂಡ ತಿರ್ತಿಯೋಡು ರೀಟೇಕ್ ಅತ್ತು ರೀಟೇಕ್ ಮಲ್ಪುಗನ ಚಿಲ್ಲರ್ ಒಂದು ಸಮಾನ వచ్చారా ಹೊರ ಮುರ್ಕೊಂಡೆ ಆಯ್ಕೆ ದಾದ ಬಂದ್ಬಿನಿ ತತ್ತತ್ತು ಏನಾರು ಬಂದ್ಪೇರು ಅವರು ನೀರ್ದೈಕ್ ಗಾನ ಚರ ಕತ್ತಾವು ನೀರ್ದನೆ ಒಂದ್ ಮಲ್ಪುನ ಎರೆಗ್ಲಾವು ದಾದ ಬಂದು ಗೊತ್ತಿತ್ತುಂಡ ಕಮೆಂಟ್ ಮಲ್ಪಲೆ ಶಬಾಷ್ ಕಲಿಯುಗದ ನಾರಿ ಶ್ರುತಿ ಪೂಜಾರಿ ಆಹಾ ಓಕೆ ಹಾಂ ಬೂರ್ಜರ್ ಕರೆಕ್ಟ್ ಎಸ್ ಅಂಚ ಎಸ್ ಕರೆಕ್ಟ್ ಹಾಂ ಅಂಚ ನೀರಾದ ಬರೋನುಂಡಿತ್ತ ಸಮ ಕರೆಕ್ಟಾ పోయి మీని అట్టోడు ఉండ తూక అరి అది మొబైల్ దివరంజి అరి బోర్డు మేరే విత్తంజి అరి విత్త పూజారి పిలి పంచర అంచనే మేర్న మన ರಿತೇಶ್ ಅಂಚನೆ ಶ್ರುತಿ ಉಳ್ಳರು ಮಲ್ಪ ಅಂಚನೆ ಅವ್ರು ಕುತೊಂದು ಜಕ್ಕ ಕುತೊಂದಿನಾರು ನಮ್ಮನ ನೆಲ್ಲದ ಸುಪ್ರೀತಕ್ಕ ಅಂಚನೆ ನೋ ಸಾಂಚ್ ಬಾಬು ಸೂರಜ್ ಉಳ್ಳರಲ್ಲ ನಮ್ಮನ ದಡ್ಡದ ಗುರ್ಕಾರರು ಸೂರಜ್ ಉಲ್ಲ ಅರಂಜಿ ಮೊಬೈಲ್ ಇಕ್ಕಿದಾತಂತು ಕೊಂಜಿ ಧನ ಸಹಾಯ ಆಗೈತೆ ನಮ್ಮ ಬೋಡ ರಂಜನ್ ರಂಜನ್ ಅಲ್ಲಿ ಓಲು ತೋಜೊಂದಿಲ್ಲ ಅಲ್ಲೇ ಬರೋದಿಲ್ಲ ತೆಲ್ತೊಂದು ಅದೋಟು ಜೈ Aisha. Poi jai. Sorry jare poi tum poi nama jalapatta dade poi nimit barka poi avate. Aha. Ayagala mantundu. Balance ಮಾತೆರ್ಲ ಶಿಸ್ತಿನ ಸಿಪಾಯಿ ಅದು ದುಂಬೋಡ್ ಬಂದು ಕೇನೋನ್ವ ನಾದ್ ಹೆಲ್ಪೇರ್ ಜರ್ಕ್ ಹಾಕಿದ್ನಿ
మళ్ళీ ఎంజాయ్ అలా నలిపి బాహుబలిದ ಮ್ಯೂಸಿಕ್ ಮಾಡತಾ ಬಾಬಾ ಒಂದೊಂದು ನಮ್ಮ ಊರ್ದ ಸ್ಟೈಲ್ ಒಂಜಿ ಉಗ್ಗೆಲ್ ಮಲ್ದೇರು ಅಂಡ ಉಗ್ಗೆಲ್ಗೆ ರಸ್ನ ಪಾಡ್ದೇರು ಇಲ್ಲಡೆ ಪ್ರೇಮಾಂಟಿ ಪನ್ನಾಗ ಒಂಜಿ ಬೇಲೆಲ್ಲ ಮಲ್ತೊಂದಿತ್ತು ಜೋಲು ಮೂಲ ಬತ್ತದ ನೀರು ಹೋಯ್ತೊಂದಿಲ್ಲ ನಮ್ಮನ ಬ್ಲಾಗರ್ ಇಲ್ಲಡೆ ಬೇಲೆ ಅಲ್ಪಿಜಾರಲ್ಲ ಮೂಲ್ತಿಲೆ ಬತ್ ನೀರು ಹೋಯ್ತೊಂದಿಲ್ಲ ಮೂಲ್ತಿಲ್ಲ ತಿಲೆ ಎಕ್ಕೊಂದಿ ಜವೆ ನೆಕ್ಕೆ ಅಭ್ಯಾಸ ಇಲ್ಲಡೆ ಹೋಯ್ತದ ಅಭ್ಯಾಸ ಎತ್ತನೆ ಇಡ್ಡಾತು ಹೆಲ್ಪ್ ಮಾಡ್ಲಿ ಸ್ವರಜರ ಛೇ ಅಂಡೆ ನೀರೊಂಜಿ ಹೋಯ್ತಾರೆ ಅಡೆ ಒಂಜಿ ಮಲ್ಲಿಗೆದ ಮರತ್ತ ಒಂದು ಮಲ್ಲಿಗೆದ ಗಿಡದ ಮೊದಲು ಪಾಡ್ದ ಬೆಲೆ ಕೆರೆ ನೀರನ್ನು ಕೆರೆಗೆ ಚೆಲ್ಲಿ ಬಾವಿಯ ನೀರನ್ನು ಬಾವಿಗೆ ಚೆಲ್ಲಿ ಬಂದು ನೀರನ್ನು ವೇಸ್ಟ್ ಮಾಡಬೇಡಿ ಅಷ್ಟೇ ನೀರನ್ನು ವೇಸ್ಟ್ ಮಲ್ಪರೆ ಬಲ್ಲಿ ತೂಕದಾದನ್ನು ನಮಸ್ಕಾರ ಬಡ ಒಂದುಂಡು ಮೇರೆ ಬಾರಿ ದಾದೆ ಉಂಡು ಓಹೋ ತೆತ್ತಿ ಬೈಪದ್ದೇನೊಂದು ಉಂದಾನಿ ಕಲರ್ ಚೇಂಜ್ ಉಂಡು ಹೋಯ್ತಾ ಅತ್ತು ಹೋಯ್ತಾ ಓ ದೀತಿ ನೋವು ಕೋರಿಯಾ ಪುದಾನ ಏನೇ ಕೋರಿಯಾನಾ ಸಮ ಸಮ ಉಪ್ಪಡ ಒಂಜಿ ಅಡೆಗೆ ಒಂಜಿ ಬೈಪದ್ ಕೊರ್ಲ್ಯಾ ಸಾಮ ಆಮ್ಲೆಟ್ ಇತ್ತೆ ಬರ್ಚಿ ಬೈಪದ್ ನಾನು ಅವಂದು ಇರಕ್ ದಾದೆ ಬೋಡಿಯೇ ನೋ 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 ಇರದಲ್ಲ ಬೋಡೆ ತೆತ್ತಿ ಬೋಡೆ ತೆತ್ತಿ ಬಚ್ಚಿ ಇರೆ ಬಚ್ಚಿಗೆ ನಿಕ್ಲೆದಲ್ಲ ಬೋಡೆ ಮೀನಿ ಒಯ್ನಾ ಆಮ್ಲೆಟ್ ಮೀನು ಬೋಡ ಮೇರೆ ಸುಪ್ಪತಕ್ಕ ಬಗ್ಗೆಕ್ಕ ಆಮ್ಲೆಟ್ ಮೀನು ಬೋಡೆ ಒಂದೊಂದಿತ್ತ ಪುದಾತ ಪುದ ಪುದ ಕ್ಲೀನ್ ಬರಡ ಜೈ ಕೋರಿಯಾನಾ ಸಮ ಸಮ ಉಪ್ಪಡ ಒಂಜಿ ಅಡೆಗೆ ಒಂಜಿ ಬೈಪದ್ ಕೊರ್ಲ್ಯಾ ಸಾಮ ಆಮ್ಲೆಟ್ ಇತ್ತೆ ಬರ್ಚಿ ಒಂಜಿ ಬೈಪದ್ ನಾನು ಅವಂದು ಇರಕ್ ದಾದೆ ಬೋಡಿಯೇ ನೋ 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 ಇರದಲ್ಲ ಬೋಡೆ ತೆತ್ತಿ ಬೋಡೆ ತೆತ್ತಿ ಬಚ್ಚಿ ಇರೆ ಬಚ್ಚಿಗೆ ನಿಕ್ಲೆದಲ್ಲ ಬೋಡೆ ಮೀನಿ ಒಯ್ನಾ ಆಮ್ಲೆಟ್ ಮೀನು ಬೋಡ ಮೇರೆ ಸುಪ್ಪತಕ್ಕ ಬಗ್ಗೆಕ್ಕ ಆಮ್ಲೆಟ್ ಮೀನು ಬೋಡೆ ಒಂದೊಂದಿತ್ತ ಪುದಾತ ಪುದ ಪುದ ಹಾಯ್ ವಾವ್ ಓಕೆ ಓ ಮುಟ್ಲೆ ಮುಟ್ಲೆ ನೋಡ್ರ ಮುಟ್ಲೆ ಅಂಬ ಮಪ್ಲೆ ಶಾಮಿ ಮಲ್ಪ್ಲೆ ಶಾಮಿ ಮಲ್ಪ್ಲೆ ಶಾಮಿ ಮಲ್ಪ್ಲೆ ಶಾಮಿ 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 ಬಾರಿ ಫ್ರೆಶ್ ಆತಿ ಒಂದು ಫ್ರೆಶ್ ಒಂದು ಭಯಂಕರ ಫ್ರೆಶ್ ಈ ಅನ್ಪರು ಅವು ಏರಿಗವಿ ಕಿರಿಕಿರಿ ಒಂದು ಪೂರ ಮಲಮಲ್ಲ ಓ ರಗಾಲಿಜ್ಜಿ ಒಂಜಿ ಕೊರ್ನಾಂಡ್ ಫ್ಯಾಮಿಲಿಗೂ ಪೂರ ನಾಬುಡು ಅತ್ತೆ ಬಾಯ್ ಬೆತ್ತಾತುಂಡು ಮೇರೆ ಬೆತ್ತಾತುಂಡು ಎರಡ ಓ ಕೆಂಬುಡಿ ಒಬ್ಬೋ ಒಂದೆಟೊಂದು ಕೊದ್ದೇಲ್ ಮಲ್ಪೊಲಿ ಪಿಂಜಲುಂಡು ಉಂಡು ಬಾತಾನೆ ಅತ್ತೆ ಓ ಎಂಚ ಕೆಜಿಗೆ ಎಂಚ ಮೇರೆ
ಗೊತ್ತಾ ಅವು ಇದನ್ನು ತಿರ್ತು ಬೂರುಣದ ಹಾ ಐಕಸ್ತದ ಕಟ್ಟದಿದ್ದು ಬಕ್ಕವಿನ ಓಪನ್ ಮಾಡ್ತಿದ್ದು ಅಡಿಗೆ ಪೂರ ಸುಳ್ಳು ಅಂತ ಒಂದೊಂದು ಎತ್ತಿನ ಕಾಟದಿದ್ದೆ ಅವು ನಮಕ್ ಅಲ್ಲ ಮೂಲ ಉಂಡಕ ಬಡ ಕಂಡ ದಪ್ಪರೆ ಜನಪ ಒಂದುಲ್ಲೇರು ಪಿರಾಡು ಒಂಜಿ ಜನ ನಟ್ಟಿ ನಡ್ರೆಪ ಒಂದುಲ್ಲೇರು ಸಮ್ಮರ ತೆಂಚದು ಉಲ ತರಕಾರಿದ ಗಿಡ ಮಲ್ಲ ಗಿಡ ಕುಲಿಜ್ಜ ಇತ್ತ ಬಿತ್ತಪಾರ್ದು ಕೊಡಿ ದಿನಾತೆ ಇಜಿನ ಆ್ಯಪಲ್ ಮುಲ್ಪ ಫುಲ್ ಗ್ರೀನರಿ ಇಪ್ಪುಂಡು ತರಕಾರಿ ಪೂರ ಒಂದೇ ಭಾರಿ ಶೋಕ್ ತೆಗ್ದಿದ್ದುಂಡು ಇದಕ್ಕೆ ಒಂದು ಸರ್ಕಾರಿ ಗೊಬ್ಬರ ಪೂರ ಇಟ್ಟ ಪಾಡ್ದೇರು ಅಂತ ತೋಜುಂಡು ಯೂರಿಯಾ ಸುಫಲ ಪಿಲಿ ಎಸಂದು ಗೊತ್ತಾ ಒಂದಿಜ್ಜಿ ನಲ್ತೋ ಒಂದು ಲೇರು ಒಂದು ದುಬೈದ ಪಿಲಿಯ ತಂಚ ಸ್ಟೆಪ್ ಮತ್ತು ಚೇಂಜ್ ಉಂಟು ನಮ್ಮ ಊರುದ ಪಿಲಿ ಏಸದ ಲೆಕ್ಕ ಊಲೈಜಿ ಐತೊಂಜಿ ಸೌಂಡ್ ಕೇನಾಗ ನಲಿಪುಗ ಪಂದಾಪುಂಡು ನೆಂಪುನಾಗ ಬೈತ ಮುಟ್ಟೆ ಉಂಡು ಇನ್ನೊಂದು ತೂನಗ ನಮ್ಮ ದುಬೈಡುಲ್ಲ ಪಂದು ಎನ್ನೊಂದು ಹೆಜ್ಜಿ ಒಂದು ತೂನಗ ಒಲ್ಲ ಬೈಲು ನಮ್ಮ ಕಂಡದ ಬರಿಟ್ ಇತ್ತಿನ ಲೆಕ್ಕ ತೋಜೊಂದುಂಡು ಅನ್ನರ ಈ ರೆಕಾರ್ಡಿಂಗ್ ಜನ ಕಾಪ ಮೂಲ ಸಾಕಾಣ ಮಾರ ಹೂ ಬರ್ಪುಯ್ತ ಬಸ್ ಪಲ್ಲೆ ಆಯ್ತು ಬರ್ರಾಣ ನಂಗೆ ಎರಡು ನಿಮಿಷ ಮಾಡಿ ಬರ್ಬಿಟ್ಟು ಹೋರ ಮಾರಲ್ಲಿ ಫೋನ್ ಮಾಡಿ ಓಟ ಗುಂದಾಬ ಸಾಲಿಗ್ರಾಮ ಶಾಸ್ತ್ರ ಮಕ್ಕಳ ಮೂಲ ಮಾದ್ರಿಂಗಿ ಉಂಡಿ ನೀ ಪೂರಗಲ ಬರೋಡು ಸೂರಜ್ನ ಬಾತುಕೋಳಿಗಳು ಕಲರ್ದ ಇಲ್ಲ ಬಾತುಕೋಳಿ ಪೂರ
ನಮ್ಮ ಊರದ ಕೋರಿಲು ಉಂಡು ಮುಲ್ಪ ತೂವೊಲಿ ಎಂಕುಲು ಅಂಚೆ ಮತ್ತು ತಿರುಗಿದು ಬಂದಾಗ ಕತ್ತಲ್ಯಾಂಡ್ ಅಂಚ ಅದು ಚೂರು ಲೈಟ್ದ ಪ್ರಾಬ್ಲಮ್ ಉಂಡು. ನಾನು ಪ್ರೀತಣ್ಣ ಶಿವಣ್ಣವರ ಅಭಿಮಾನಿ ಮತ್ತು ನಾನು ಕಾಪಿನಾಡು ಚಂದು ಅವರ ಅಭಿಮಾನಿ. ಕಾಪಿನಾಡು ಚಂದು ಅವರಿಗೆ, ಕರ್ನಾಟಕ ಜನತೆಯವರಿಗೆ ಕಾಪಿನಾಡು ಅಭಿಮಾನಿಗಳು ಮಾಡುವ ವಂದನೆಗಳು. ನಮ್ಮಣ್ಣ ಬರ್ತಡೆಯನ್ನು ಹಾಸ್ಕೊಳ್ತಾರೆ. ಅವರಿಗೊಂದಾಗಿ ಸಣ್ಣ ಹಾಡು. ನೀವು ನಮ್ಮ ಜೋಗಿ, ನಮ್ಮ ಜೋಗಿ ಚಂದು, ಇಲ್ಲಿ ನೋಡು ಇಂದು ನಾವೇ ನಿಮ್ಮ ಬಂಧು, ನೀನು ಬಾ ಇಂದು. ನಿಮಗೆ ದೇವರು ಆರೋಗ್ಯ ಕಾಪಾಡಲಿ. ಇಟ್ಲಿಗೆ ನಾ ವಿಡಿಯೋ ಒಂದು ಇಷ್ಟ ಆದಿತ್ತು ಲೈಕ್ ಕಮೆಂಟ್ ಮಲ್ಪಲೆ ಅಂಚೆನೆ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ ದಾದೆ ತೂಪಿನಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೇಗ ವಿಡಿಯೋ ತೂಯಿನಕ್ಕೆ ಥ್ಯಾಂಕ್ ಯು. ನಾನೊಂದು ಎಡ್ಡೆ ವಿಡಿಯೋದೊಟ್ಟಿಗೆ ನಮ್ಮ ತಿಕ್ಕಿಗ ಅದ ಮುಟ್ಟ ಟಾಟಾ ಬಾಯ್ ಬಾಯ್.